Kartika. Kartika. Kartika.
കോഫിയൊന്നും എനിക്കൊന്നുമില്ല ഇങ്ങനെ വെറുതെ Kartika. Kartika. ತುಂಬ ಪಾಪ ಹೌದಾ Now
Yeah. So all the best. Thank you. Happy. And I know you're from Kasaragod, from the area. Something Yeah. like that. Yeah. I never been to that place, but I know it's authentic. Okay. ಇನ್ನೊಂದ್ಸಲ ಹೇಳಿ ಮ್ಯಾಮ್. ಇನ್ನೊಂದ್ಸಲ ಹೇಳಿ ಮ್ಯಾಮ್. ಒನ್ಸ್ ಮೋರ್. It will be in vlog today. Oi, excuse me. ಕ್ಯೂಟ್ ಅಲ್ವಾ? Okay, sure. Come here, do it here. Okay, Daniel, suppose we don't have time. Pizza. My God. Drinking water game. Taking water. Yeah. India will explain ಎಂತ ಸೀನಿಯರ್ ಸೀನಿಯರ್ಸ್ಗೆ ಮಾಡಿದ್ಯಲ್ಲ ಅದು ಹೊಟ್ಟೆ ಟೆರಸ್ಟು ಅಲ್ಲಿ. Oh, it's a very tough game. Don't use your hands. Straight. No. ಟೈಮ್ ಮಾಡಿ ಏತು ಖಾಲಿ ಹಾಕೋದು ಆಯ್ತು. ಏನು ಜಾಸ್ತಿ
ಫ್ರೆಶರ್ಸ್ ಡೇ ಪೂರ ಮುಗಿಂಡು ಇತ್ತೆ ಬತ್ತ ಫುಲ್ ಗೌಜಿ ಮಲ್ತಾನೆ ಅಲ್ತನಲ್ಲಿ ಸಾಕಾಣಂತು ಅವೆತ್ತ ಪ್ರಿಪರೇಷನ್ದ ವೀಡಿಯೋ ಎಲ್ಲ ಫ್ರೆಶರ್ಸ್ ಡೇದ ವೀಡಿಯೋ ಎಲ್ಲ ರಡ್ಡೆಲ್ಲ ಪಾಡ್ದೆ ತೂಲೆನಿಕಲು ನನ್ನೆಲ್ಲ ಏರಾಂಡ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದೆ ಚಂದ ಪ್ಲೀಸ್ ಇತ್ತೇನೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಶೇರ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಕಮೆಂಟ್ಸ್ ಮನ್ಪುಲೆ ನೆಕ್ಸ್ಟ್ ಬ್ಲಾಗ್ ದಿಕ್ಕ ಕಾಣೆ ಬಾಯ್.